Roxelle. Iman po केक कंड्रे पोयिरा ಚಿಲಿಮಿಡಿ ಪಾತ್ರನಾ ಮಯಾಂಕ್ ಚಿಕನ್ ಸುಕ್ಕ ರೆಡಿ ಫ್ರೈ ಆವೊಂದುಂಡು ಮಯಾಂಕ್‌ನ ಚಿಕನ್ ಪೀಸಸ್ ಮುಗಿಂಡ ಕೌಂಟಿಂಗ್ ಕನ್ನಡ ಅರ್ಧ ಮಾಡ್ತದೆ ಹಿಂದಿಗೆ What is your name? Mayam. ಓಪನ್ ಮಾಡಿ ಡಬ್ಬಿ ದೀದ್ ಆತ ಟೈಟ್ ಉಂಡಾ ಯಮ್ಮಿ ಉಂಡ ಚಾಕ್ಲೇಟ್ Yummy. Chocolate. Ini Korea dah. Kuda asal Korea. Aisyah. Ila tadi mana balik? I got trick to the drink. Chocolate tea. Teddy bear. ಟೆಡಿ ಬೇರಾ ಅನಿಮಲ್ಸ್ ಡೇಟಾ ಡಾಗ್ ಯಾವ್ದಾದ್ರು ಮಯಾಂಕ ತಿನ್ನಿ ಓಪನ್ ಅಂತ हैप्पी बर्थडे अभी केक कटिंग ಕೊಂಡು ಫುಲ್ ರೆಡಿ ಆತಂದು ಕೇಕ್ ಕಟಿಂಗ್ केक मत कट्टाണ് Thanks for watching. Bye bye.